ಇದು ಬದುಕುನ ನರಮನಿ ಮಲ್ತಿ ಧರ್ಮನ ಕೈ ಕೈ ಬೊಟ್ಟೊಂದು ಬಂಜಿನ ಪತ್ತೊಂದು ಬುರ್ದು ಬುರ್ದು ತೆಲಿಪುಗ ಕೈ ಕೈ ಬೊಟ್ಟೊಂದು ಬಂಜಿನ ಪತ್ತೊಂದು ಬುರ್ದು ಬುರ್ದು ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ಮಂಡೆ ಒಂಟೆ ಕಾಯ್ನಗ ಟೆನ್ಷನ್ ಜಾಸ್ತಿ ಆನಗ ಮಂಡೆ ಒಂಟೆ ಕಾಯ್ನಗ ಟೆನ್ಷನ್ ಜಾಸ್ತಿ ಆನಗ ಮಾತ ಸೇರ್ದಿ ಬಂಜಿ ನಿಲಿಕೆ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ಅಂತ ಆನಿ ಎನ್ನ ಸಂಬಂಧದಕ್ಕಲು ಇಲ್ಲದು ಬಣ್ಣಗ ನಿಕ್ಕು ಬಂಜಿವೇನಾಗ್ತೀನಿ ಮರಟ್ಟಿನ ತರಕು ಮೈತಿನ ನೀರಿ ತಾರಕು ಜಪ್ಪುಡೆ ini mana betul betul jadi ini laki ini ada Santa ayo deh Santa Santa ada nih bagus ya nasi aku खाना कट्टिले खाई मारे दादा विषय ini ini mana betul betul एंजिना मंडे वेच्छ मारे इदी खर्चिगे आउजी खास कुरियेत्सुजी इदे मंडे संबंध 네 आउ खर्ची उंदु खर्चन पनपरता ಅಚ್ಚಿನ ಆಸ್ತಿ ಮತ್ತೆ ಇಜ್ಜೆ ಇರ ಪುದರ್ ಬರ್ಕೊಂಡು ಆ ಬರಪುವ ಎನ್ನ ಬುದಾರ ಎನ್ನ ಬುದಾರ ಬಿಡಿ ಏರ್ಲ ನರಮಣಿರನ ಬುದಾರ ವರೆ ಅಂದು ದಾಯಿ ಆ ಬೊಂಜೋ ಪರಪುರ ಸೈಯೋಡುಲ್ಲ ಬುಂಜಿ ಬೇರೆ ಅನ್ಬಗನ ನಮ್ಮ ಪರಪುರ ಆಚಿನ ಜಾತಕದ ಆಯ್ತು ದಾದ ವಿಶೇಷ ಜಾತಕ ಪರಪು ಏಪ ಸೈಪುಡು ನಂಗೆ ಗೊತ್ತಾಗ್ಬಿಡೆ ಚಿನ್ನದ ರೋಜಿ ಪರಪ ಸೈಯೋಡು ಅದ ತಗೆ ನಂಗೆ ಹೇಳು ಬರು ಏರ್ಮಾದವ್ ಸುಂದರೇನ ಅಂದದಾನೆ ಇರೇಂದಾನೆ ಮೂಲ ಪ್ರತಿಷ್ಠಾಪನೆ ಅಂತೀನಿ ತಂತಿರ್ದಾರೆ ಕಾಪು ನಿಡತೆ ನಮಗ ಆ ವಿದ್ದಲ್ಲ ನಮಗ ರಾಜೇಶ್ ಅನ್ನುವರ ಬರಿಯರೆ ಅನ್ನುವಾಗ ಲೈಕ್ ಕುಪ್ಪಿಗಣ್ಯಾರ ಬಂತೆದ ಅಯ್ಯೇ ಒಂಜಿ ಕುಪ್ಪಿ ಕಡಪೆ ಬಂದು 5 ರೂಪಾಯಿ ಕೊಡೋದು 4 ದಿನ ನಮಗ ಹೊರ ಬರಿಯರೆ ಬಂದ್ರು ಮಗ ಸರಿ ಸರಿ ಫನ್ ಪೆನ್ ಈ ಓಲು ಮಾರೆ ಆ ಪರಬುದಲ ಪಜಿ ಮಾಡಲು ಸೂಟೆ ಹೊತ್ತು ನಾಡೊಂದು 5 ರೂಪಾಯಿ ಕೊಡ್ತೀಯ ಕ್ವಾರ್ಟರ್ ಗಣ ಪ್ಯಾಂಟ್ 4 ದಿನ ಇಜ್ಜೆ ಮಾರೆ ಪತ್ತೆ ಮೂಲೆ ಉಂಡಿ ಅಯ್ಯ ದೆತ ಬರ ಐತೆ ಬತ್ತನೆ ಅನ್ನು ಬರೇ ಒಬ್ಬನೇ ಬಕ ದೆ ನಿನ್ನ ಕಾಯಿನ್ ಬಾಕ್ಸ್ ಹೊಡೆಕೊಂಡು ಮಾರೆ ಯಾನ್ ಫೋನ್ ಮಲ್ಪೇರೆ ಅಡೆ ಬೋಡ ಹಾಯ್ ಕಾಯಿನ್ ಬಾಕ್ಸ್ ಸಮೇತ ಬಲ್ತಿನತ್ತ ಮಾರ್ರೆ ಇರ ಬೆರಿಕ್ ಹೊಡೊಂದು ಇಂಜಾಯ್ ಬಕದಾಯ್ತಾ ಬಕ ಸಂಬಳ ಕೊರಂದಿತ್ತನ ಬಲಿ ಬಂದ ಹೊಡಬೇನೆ ಅಣ್ಣರೇ ನಾನೊಂದು ಜಾಗ ತೂತೆ ಒಂದು ದೆಪ್ಪೋಲಿ ಯಾವಣ್ಣದು ಕಾಸ್ಕೋರಿ ಅನ್ನೋ ದೆಪ್ಪೋಲಿ ಕಾಸ್ಕೋರ್ದೇ ತೊನ್ನಿ ಜಾಗೆ ದೆಪ್ಪೋಲಿ ಅಣ್ಣ ನೀರು ದಿಕ್ಕು ಜಾಂದ್ ನೀರು ತಿಕ್ಕಿ ಜಣ್ಣ ಮಲ್ಲೇಜಿ ಮೊಬೈಲ್ ರೇಂಜ್ ತಿಕ್ಕುಣ ಅಂತೂಲಿ ಎಂದು ಕೊಂಚ ನಂಬರ್ ಬಲ್ಲೆ 9448724717 ಮೊಬೈಲ್ ನಂಬರ್ ಹತ್ತಿ ಏಕ ಸಂಖ್ಯೆ ಬಲ್ಲೆ 4 ಸಿಂಪು ಕನ್ಯಾ ರಾಶಿ BSNL ಅಂಜಿ ಕ್ಲೀನ್ ದಿಕ್ಕು ಜಾಗ ತೆಗವರ ಇಂಚು ಬಲ್ಲೆ ಈಗ ವಾಸ್ತು ತಡ್ಡೆ ಅದೆಲ್ಲ ಮಂತು ವರ್ಕ ಬರ್ಪ ಹೊಲ್ತು ಬರ್ತಾರೆ ಯಾನ್ ಪುತ್ತೂರು ಹಿಡ್ದೇನ ಪುತ್ತೂರು ಹಿಡ್ದಾನ ನಮ್ಮ ಆರಿ ಸೆಂಟ್ರಿಗೆ ಬರೋ ವಾಸ್ತು ಇನ್ನು ಯಾನೆ ಅಂದೆ ಸೋಜಾರು ದೇಗುಲು ಹೋಯ್ತಾರೆ ಅಲೆಗಳಿಗೆ ಇಂಚಿನ ಬೇರೆ ತಾರಿಗೆ ಪನ್ಪುನಕ್ಕೆ ಏನ್ದೆ ಅನ್ಲ ನಮ್ಮ ಬಿಂದುದಾರಿಗೆ ಅನ್ನ ಗೊಳ್ದುದಿನಿ ಯಾರೇ ಯಾನೆ ನೀರ್ದ ಈರೆ ಅವೇ ನಾವು ಪೂರ ಸುದ್ದಿಗೆ ಎತ್ತು ಕೊಡ್ತೀರಿ ಈರೆಗ ಅಕ್ಕಲ ಮತ್ತೆ ಈರೆ ಗುರ್ತೊಂಡೆ ಅಂದೆ ಅತಿಯನ್ನ ಸಮಸ್ಯೆ ತಾನೆ ಬಂಡ ಇನ್ನೊಂದು ಅಜ್ಜಿ ಉಳ್ಳೇರಿಲ್ಲ ಅಲ್ಲಿ
ಸುಮಾರು 8 ವರ್ಷ ಪ್ರಾಯ ಉಂಡು ಅರ್ನ ಆರ್ ಸೈತಿ ಬೊಕ್ಕ ಜಾಗ ಎಂಕ್ಲ ಬುದ್ದಾರ್ಡ್ ಬರೆ ಬೇರೆ ಪನ್ಪುನ ಜಾಸೆಟ್ ಯಾನೊಂಜಿ ಇಟ್ರ ಕೇನ್ ಕಾವಣದ ಬತ್ತನಿ ಅರ್ ನಾನೊಂಜಿ 7 ವರ್ಷ ಒಂಜಿ ಬದುಕು ಇರ್ನೊಂಜಿ ತೂದು ಪನೊಲ್ಯ ಅರ್ ಪುಟ್ನ ಇಸವಿನಿ ಗೊತ್ತುಂಡ ಅವರು 1927 ಅಂದ ಅರ ನಕ್ಷತ್ರ ರಾಶಿದಲ್ಲಿ ಗೊತ್ತುಂಡ ರಾಶಿ ಯಾರನ್ನ ಕರ್ನಾಟಕ ರಾಶಿ ಕರ್ನಾಟಕ ಕರ್ಕಾಟಕ ಹಾ ಅವೇ ಕರ್ಕಾಟಕ ಶುಭ ಫಲಗಳನ್ನುಂಟು ಮಾಡುವನು ರಾಹು ಶುಭ ಫಲಗಳನ್ನು 20 ವರ್ಷ ಮೃತ್ಯು ಬಯಜ್ಜಿ ನಾನ ಆಂಡ 20 ವರ್ಷ ಸೈಪುಜೇರಂದು ಅಂದ ನನ್ನ 25 ವರ್ಷ ಬದುಕುವೆರ ಅವರದು ಯಾರನ್ನ ಆಸಿದ್ ಬಾಲ್ ಎಂಕ್ಲಿದೆ ಆರೆಡು ತುಂಬಿ ಎಂಕ್ಲೆ ಸೈಪು ವಾ ಜನಕ್ಲು ಪೂರ ಮಾರ ಸೈಪು ಏನಕ್ಕೆ ಜ್ಯೋತಿ ಸೈಡ್ ಬರ್ಪಿರತ್ತ ಈಗ ಫೋನ್ ಹಚ್ಚಿ ಪಕ್ಕಡೆ ಜನದ ಒಳ್ಳೆ ಓಸ ಈ ಓಲೆ 101 ವೈದಿನಿ ಉದ್ಯಾದ ಓಲೆ 100 ಬಂದೆ ಗೊತ್ತಾಗಿ ಅದೇ ನಿನ್ನೆ ಕೂಡ ಮಂತ್ನಿ ಎಂಗ ದನ ಪೂಜೆ ಹೋಯಾರಂಡು ಕಾಣೆ 4 ಗಂಟೆಗೆ ಲಕ್ಕಲ ಧ್ಯಾನಿಲ್ಲ ಮಂತ್ಜ ಏನ ಲಕ್ಕ ಏನಾಯಿ ಕೋಡಿಯರ್ ಪಾತೆರ್ದಾರ ಅಜ್ಜಿನ ಬೆಚ್ಚಿಡ್ಬೋದು ಕಂಕಣ ಜತನದ ಕುಂಭಕರ್ಣ ಕೆನಡ ಪಾತೆರ್ದಾರ ಇರು ಪಾತೆರ್ ದಿನದ ನಾನು ಚೀಟಿ ಬರೆದು ನೀನು ಆಸಿ ಸ್ವಲ್ಪ ದಿತ್ತಿಜಾನೆ ದಾದಂದು ಬೆಳಿಗ್ಗೆ ದನ ಪೂಜೆಗೆ ಹೋಗಲಿಕ್ಕುಂಟು 4:00 ಎಬ್ಬಿಸು ನಾನು ಚೀಟಿ ಬರೆದು ದಿತ್ತಿಜಾನೆ ಅಂದ ಯಾನ ಚೀಟಿ ಬರೆದು ಇದ್ದ ಮಂಚವಡು ಚೀಟಿ ಬಕ ಎಂಚ 4:30 ಆಯ್ತು ಹೇಳಿ ಅಂತ ಅದೇ ನಿನ್ನ ನಮ್ಮದು ಮಾರೆ ಧ್ಯಾನ ದನ ಪೂಜೆಗೆ ಬಿದಾರದಿನಿ ಮಾರಿ ಓ ದೇವರೇ ಬಾಲೆ ಉಲ್ಲೇಖ ಬಜೆಟ್ ಲಕ್ಕದಾರೆ ನಿಲ್ಲ ಗಿಡಿಗಿಡಿಸೋರಾಂಡ ಅಂದ್ಯಮ್ಮ ಯಾನ ದನ ಪೂಜೆ ವಾರಣಿ 4 ಗಂಟೆ ಲಕ್ಕಲ ಬಂತನಿ ನೇ ಕನ್ನಡಿ ಬಡದ ವಿಷಯ ಗೀರ್ ತಾರ ಮಾಡಿದ್ ಗೊತ್ತಾನತಿ ಕನ್ನಡಿ ಬಡದಿ ನಿಕ್ಯಾಬಾಯ ಖಂಡನೆ ನಿ ಮೊರನೆ ಅತ್ತ ಎನ್ನ ದುಂಬಡಿದ್ದ ಮಾಗೇನೆ ಏಪ ಇರೇ ದುಂಬುಡಿಂಚ ಮಾಗೆ ನಿತ್ಯನ ಕಂಡನಿ ಯಾಕೆ ಬಾತಿರೋ ಜಾ ಅಂದೆ ಬಾಯಿಗೆ ಬಾತೇರ್ವಾ ನಾಳೆ ಬಾಯಿ ಬಾತೇರ್ವಾ ನುಪ್ಪುದಂಚ ಕಲಿ ಮಾಡಿದ್ದೆ ನಿಕ್ಕ ಇಜ್ಜಿ ಪೇರು ಜಾಸ್ತಿ ಕೊಜಪಾನ ತುಲೆ ನನ್ನನ್ನು ಕೊಲ್ಕದಿದ್ದು ಪಾತಿರೋ ಶ್ರೀಯಂ ಕನ್ನಡ ಬಡದಿ ಏಪ ತುಮಲ್ ಒಂಚೆ ಗೊತ್ತಾನತೆ ಬಾರಿ ಬಾತಿರ್ವಾ ನೀನೇ ದಾದ ಮಾಡ್ಬಿಟ್ಟು ಬಂದೆ ಹೆಂಗ್ ಗೊತ್ತುಂಡಿದೆ ಹೆಂಗ್ ಗೊತ್ತುಂಡು ಇದೇ ಗೊತ್ತು ಎಂಕ್ಲಿನ ದಾದ ಮಾಡ್ಬಿಟ್ಟು ಎಂಕ್ಲ ಗೊತ್ತುಂಡಿ ನಿಖಿಲ್ ಎನ್ನ ಲಗಾಡಿಗೆ ஒரு ಪರಂಗ್ ಸರ್ ನೀವಿರೇನೆ ಅಂತ ದೇವಾಜಿ ಸೀರೆ ದಾದ ಅಲ್ಪುಣಿ ದಾದ ಮಗ ಅವು ಕೈಟು ದಾದ ಆಗ ಇಂದೇ ದ್ವಾಲ್ನ ಸೀರೆತ್ತೆ ಸೀರೆ ನಿನ್ನ ಅವಸ್ಥೆನು ತುಣಗ ಮಗ ಎಂಕ್ ತೆಲಿಕೆರ ಬರ್ಪುಂಡ್ಯ ಹೇಗೆ ಪಿಲಿ ತಲೆ ಕೈತ ಮಗ ಇತ್ತ ಎಲಿತಲೆ ಕಾದು ಪೋತ ಪೋ ಇತ್ತೆಲ ಯಾನು ಪಿಲಿ ಪಿಲಿ ಅವೇ ಎನ್ನ ಮಿತ್ತು ಚಾಮುಂಡಿ ಕುಳ್ಳುದಲ್ಲ ಅತ್ತೆ ಅಂದ ಕುಳ್ಳುದಲ್ಲ ಕುಳ್ಳಂದೆ ಬಿಡ್ರುವಲ್ಲ ಬೊಕ್ಕ ಈ ನಮ್ಮನೆ ಕೋಲ ಕಟ್ಟಿ ಅಂಡೈ ಅಯ್ಯೋ ದಲಜಿ ಎಕಡು ಪರ್ನದು ಚೋಲಿ ಪಾರ್ತಿ ಎನ್ನ ಸೊಂಟ ಪಲಿ ಪರೆತುಯ್ಯ ಇತ್ತೆ ನಿನ್ನ ಸೊಂಟ ಯಾನ್ ಕೊಲ್ತಿಜಿ ಯಾನ್ ನಿನ್ನ ಮಾಮಿ ಹಚ್ಚ
ಸೊರಾಯಿನ ಆಯ್ತಾಗ ದಾದೆ ಅಜ್ಜಿ ಇದು ಭಾಗ 2 ಇರ್ನ ಎಕಡೆ ಅಲ್ಲ ಬಿಡ್ತೆ ಬಂದಿಲ್ಲ ಈರೆಗ್ಲ ಜಾತಕ ಸಮ ಬುಜ್ಜಿ ಬಲೆ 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 ರಸನ ಬೇಗಲೆ ಹೊರ ಮನೆಗೆ ಬೇಗಲೆ ಬೇಗಲೆ ಯಾರ ಗುಲೆಗಳಾಯ್ತೇರಿ ಆಯ್ತು ಬರ ಕಾಯಿನ್ ಬಾಕ್ಸ್ ಉಂಡೆ ನಿನ್ನ ಕಾಯಿನ್ ಬಾಕ್ಸ್ ತವಲೆ ಗುಲೆಗಳಾಯ್ತು ಓ ಮಾರ್ರೆ ಅಜ್ಜಿ ಗುಲೆ ಬಿಡ್ತಾರೆ ಪೂರ್ತಿ ರತ್ತ ಮಾರ ಏರ್ಲ ಬರ್ಪಿಗೆ ರತ್ತ ಇದೆ ಬರೋದು ಬರ್ಪಕ್ಕೆ ಏರ ಬಲ್ಲೆ ಬಲ್ಲೆ ಅಕ್ಕ ಬೇಗ ಬಲ್ಲೆ ಅಕ್ಕ ಗುಲೆ ಗುಲೆ ಬಿಡ್ತೇರಿ ಅಕ್ಕ ಬಲ್ಲೆ ಬಲ್ಲೆ ಅವಳಿದಾಯ್ತಾ ನಮ್ಮನೆ ಜನ ಸೇರ್ದನೆ தாய்த்த மக யானு தோட்ட தாங்கி மடல் கொணக்க வந்து போத்துனேன் நிக்கல் தாய்த்த அனுப்புனேன் ಅತ್ತು ಮಾರೆ ಇತ್ತು ಮಾತ ಜವನಿಯರ ಮಾತ ಮೂಲಿತ್ತೇರು ಅಜ್ಜಿ ಬೂರಿಯರು ಒಂದು ಒರಿಯಲ್ಲ ಆಗಿನ ಅಜ್ಜಿಯರು ಈ ಒಂದು ಧೈರ್ಯ ಹೊಡಿತು ಲಾಗಿ ಅತ್ತ ಮಾರೆ ನಿಜವಾದ ನಾನು ಮೆಚ್ಚೋಡು ಭಾರಿ ಖುಷಿ ಆತನ ಮೆಚ್ಚನೆಗೆ ಸೂಬಾಡ್ಲಿ ನುಗ್ಗದ ಬಾಡ್ನ ಏರಿ ಅಂದು ಏರುವಾಗ ಮುನ್ಸಿಪಾಲಿಟಿದಾಗ ಇಷ್ಟ ಪಣ್ಣ ಮಗೆ ಅರ್ಸಿದಾಯ್ತ ಮಗ ಅಂದಜ್ಜಿ ಏ ಪಾತನಿ ಆಗ ಈ ಬಿಡ ಇಲ್ಲೇರೋ ಇನ್ನಾಯಿ ನಿಕ್ಕವಳು ಏತು ಸಂಬಳ ಅರ್ಪೇರುವಾಗ ಈರ್ನ ಆಶೀರ್ವಾದ ತಿಂಗಳಿಗೆ 1,000 ತಿಕ್ಕೋದುಂಡಜ್ಜಿ ಎಷ್ಟು 1,000 ಮೂಲು ಬೇರು ಬರಿದು ಮಾರ್ನ ಗೊರಪು ಜರ ಮಗ ಅಲ್ತ 1,000 ಪಂಡ ಮುಲ್ತ 15,000 ಅಂದ ಮಗ ಓ ಮಗ ಏತು ದಿನ ರಜಾ ಮಗ ನಿಕ್ಕೆ ಒಂಜಿ ತಿಂಗಳು ಒಂಜಿಂಗೋ ಅಪ್ಪಗ ಮುಲ್ತೆ ಒಂಜಿಂಗೋಲ ಅಂತ ಏತು ವರ್ಷ ಹಾಪುನುವಾಗ ಈರ್ನ ಕುಶಾಲ್ ಬುರ ಒಂದು ಹೀರೆಗಂದ ಕಾಲ ತಿಂದೆ ತೆತ್ತೊಳ್ಳೆ ಎಂಕಾಗ ದಾದೆ ಬಾಸೆಜ್ಜೇರಿಗೆ ಆ ಸೆಂಟದ ಬಾಟ್ಲಿನ ಗಂಗಾಸರದ ನರಿತು ಪರಂದುಲಾರ ಸೇರಿ ದಿಲೆ ದಿಲೆ ಗುಲಾಯಿ ಕೊಣೋದಿಲೆ ಒಟ್ಟಾರೆ ಪರಿಹಾರ ದಿಕ್ಕನಾಂಡು ಅಂದ ಮಗ ಅಪ್ಪಗಂದು ಎಂಕಿದೆ ಅಜ್ಜಿ ಗನ್ನಲ್ ಮಿತ್ತು ದಕ್ಕನ ದಾಯ್ತಾಪುನಜ್ಜಿ ಪುಟ ಉಂಟು ಮಗ ಸೂಯಿರ್ ನಮ್ಮೇಲ್ ಗೊರ್ಪುನ ఒక షూ కొరన్న దగ్గర ఏరు నిన్న అమ్మే మనిషిని ಲೇ ಯಾನೆ ಬರ್ಬೇಕೋ ದೂರೇ ಯಾನೆ ಬೇಟೆ ದರ್ಬೆ ಬೇಗ ಬನ್ನಿ ಏಲರಂಟೆ ಆತ್ಲೆ ಇದ್ದಾನೆ ಆಯ್ತಾನೆ ಸೀದಾ ಪೋಯ್ನಿ ಅಯ್ಯಗೆ ಎನ್ನಡ ಬಂದ್ರೆ ಸನ್ಯ ಅದು ಎನ್ನಡ ಬಂದು ಕೊಂಡದಾನ ನಿರಗ ದಾನೆ ಅಂಡು ದಾನೆ ಅಪ್ಪೆ ಮುಲ್ ಸೀವಡಿದ್ದಲ್ಲ ಮುಲು ಇರ ನಂಜಿ ಮುಗ್ಗರಿ ಜಂಟಿ ಇರ ಕಾರ್ ಪಕ್ಕದಾರ ಪೋಯಾರ ಮಲೆಕ್ ಬಿದ್ದಾರ ನಂದಿ ಮರೆ ಅದೇ ಮಾಮಿ ಕಾಜಿ ಮೀನು ಬಾಳ ಸೋಗಾತೀನಿ ಅಂದ ನಿಕ್ದಾನೆ ಸಾಮಾನಿಂಗು ಮಲ್ತು ಗೊರ್ಪಿನ ಬೇತಾಗ್ಲತ್ತ ಪೇರು ಪುರು ಸರಿ ಪಾರ್ಪನ ಮಗ దుదానే మగ నే సర్తే మేరే ఇన్ని వామే చుముడ్తేరి వాడి తెలికే ఉండు ಯಾವತ್ತೂ ಮುಗ್ಗರಿ ಚಿರಿ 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 ಬಂದು ಒಂಜಿ ಗಲ್ಗೆ ಕೆವಿ ಬಿಟ್ರೆ ಗೊತ್ತಿದ್ದೀರ ಒಂಜಿ ಗಾಳಿಗೆ ಕೆವಿ ಬಿಟ್ರೆ ಗೊತ್ತಿಜ್ಜಿ ಕೆವಿ ಕಿರಾಟಿ ಪಾತಿದ್ದಿಲ್ಲ ಈ ಮೇಲೆ ನಾವೇ ಹೆಂಗ್ ಬೇಲಪ್ಪನು ದಾದೆ ಆಶಾ ಒಂಜಿ ಗಳಿಗೆ ಆನ ಅಂಗಡಿಗೆ ಹೋಯಾರ ಸತ್ತು ಬಿಡು ಪೂಜಾರ ತರಿಗಳ ಪಲ್ಲೆ ಪಲ್ಲೆ ನಮ್ಮ ಗೊತ್ತೆ ಪಲ್ಲೆ ಎಂಚಿನ 70 ಚಿರಿ ಚಿರಿ ದಾದೆ ಅಮ್ಮ ಪೊಕ್ಕಡೆ ಜೇದಲ್ಲ ಯಾನ್ ಏತು ಸರ್ತಿ ನಿಕ್ಲೆ ನೀವು ಬೊಬ್ಬೆ ವಾಡೋಡ್ಸಿ ಗಲಾಟೆ ಮಾಡ್ಕೊಡ್ಸಿ ನೆರೆ ಕರೆ ತಗಲ ಪೊಕ್ಕಡೆ ದಾಯನ್ ಇಷ್ಟ ಆಗ್ಬಿಡಿ ಎಂಚಿನಂದು ನೆರಕರೆಕಂತ ಇಡೀ ಊರು ಗೊತ್ತಾವ್ರ ಮೇಲೆ ಆನೆ ಬರ ಅತ್ತಮೆ ನಿಕ್ಕಿ ಯಾನೆ ತೋಜಿನ ಬೇ ಯಾನೆ ತೋಜಿನ ನಿನ್ನ ಬುಡದಿ ದಾಳ ತಪ್ಪು ಮಲ್ತಿದ್ದಲ್ಲ
ಪಾಪ ಯಾನಿಗೆ ಪಾಪ ಇತ್ತೇತ ಯಾನ್ ನಿಗ್ಲನ್ ಪುರ ಅಯ್ಯೋ ಇತ್ತೆ ದಾಳ ನಿನ್ನ ಈ ಅಂಚಿನ ಯಾನಿಲ್ಲ ಬಿಟ್ಟು ಪೋಪಿನ ಗೊತ್ತಿತ್ತು ಓಡಿ ಯಾ ಪೋಪಿನ ಬಂದ ಪೋಪಿನ ಇಲ್ಲ ಪೋಪಿನ ಪೋಪಿನ ಆಶಾ ಇಂದ ಎಂಚಿನ ಅಮ್ಮ ಈರ್ಲ ಒಂಜಿ ಪೊಕ್ಕಾಡಿ ಜಂದೆಲ್ಲ ದಾಂಚ ಮಗ ಏಪಾ ಜುಂಡಲ್ಲ ಬಜಕ್ರೆ ಹೋಗಿದ ಲೆಕ್ಕ ಬರ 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 ಬಂದಿದೆ ಒಂಜಿ ದಿನ ನಾಲಿ ಕಲೆ ಒಂಜಿ ಸಾಪಿತ್ತು ನಾನಿ ಮಣಿ ಬಂದ ಹುಳ್ಳುಡ್ರೆ ರಾಪಿಟ್ಟಿದ್ರತ್ತ ಐದು ಟಾರ್ ನಾನು ಒಂಜಿ ಬ್ಯಾಂಡ್ ನಾನು ಏ ಒಂಜಿ ಮಣಿಪದ ಕುಲ್ಯ ರಾಪುಜೆ ಇಲ್ಲ ಒಂಜಿ ಗಳಿಗೆ ನಾನು ಪಿದೈ ಬಾರೋಡ್ ಪೂಜಾರತೆ ಪೋಪಿನಿ ಫಾತೆರ ಬಲ್ಲಿರ್ ಫಾತೆರ ಬಲ್ಲಿ ಆನ ಮಾರದಿದ್ದೆ ಒಂಜಿ ಎಲ್ಲೆಲ್ಲ ವಿಷಯ ಲೆಕ್ಕ ಮಾತಂದ ಇದಾನೆ ಮಗ ಬ್ಯಾಗ್ ಪೂರ ಬತ್ತೊಂದು ಬಜ್ಜಿ ಬೈದಿನಿ ಎಂಕ್ಲ ಮಾಮಿಗ್ಲೇ ಪಲಗಲೆಟ್ಟಿ ಅಂಚೆ ಅನಿಲ್ ಬುಡ್ದು ಬತ್ತೆ ಅಲ್ಲ ಈ ಬಟ್ಟನ ಮಗ ಒರ್ತಿ ಬೆಟ್ಟಿಗೇನು ಬಟ್ಟೊಂದು ಮುಲ್ತಿಡ್ದು ಅಲ್ಲ ಅಪ್ಪ ಎಲ್ಲಾಗದು ಫಯಲ್ ಅಲ್ತಿರ್ದು ಮಾಮಿ ಇಲ್ಲಲ್ಲಿರ್ದು ಬೆಟ್ಟಿಗೆ ಬತ್ತೊಂದು ಈ ಅಪ್ಪ ಎಲ್ಲಾಗ ಬತ್ತ ನಿಕ್ಲೆಂಗ ಗೊತ್ತಿಜ್ಜಿ ಮಗ ನಿಕ್ಲು ಜೋಕುಲು ನಾ ಒಂಜಿ ಪೊಣ್ಣಾಯಿನಾಳು 20 ವರ್ಷ 25 ವರ್ಷ ಮುಟ್ಟ ಮಾತ್ರ ಅಪ್ಪ ಎಲ್ಲ ಉಪ್ಪುನ ಮಗ ಊರಿನ 75 ವರ್ಷ ಅಲ್ಲ ಮಾಮಿನ ಇಲ್ಲಲೇ ಉಪ್ಪುನ ಮಗ ಅಪ್ಪಗ ಒಂಚೂರು ಒಂದಾನಿಕೆ ಪೋಡು ಮಗ ಅಂದ ಮಗ ಅಂಚ ಪೋಪುನುಂದಾಂಡ ಯಾನ ಈ ಇಲ್ಲಿ ಬಿಡ್ತು ಏಪ ಪೋತ್ವೆ ದಾಯೆ ಪೋತುಜಿ ದಾಯೆ ಪಂಡ ಇಲ್ಲಿ ಪಂಡ ಅಂಚ ಬೋಡು ಮಗ ನಮಗ ಮಾಮಿ ನೆರಿಯಲು ಪಂದು ಇಲ್ಲಿ ಬಿಡ್ದು ಪೋಪುನತ್ತು ಮಗ ಈ ಲಂಚನೆ ಮಾಮಿ ನೆರಿಯಲು ಪಂದು ಇಲ್ಲಿ ಬಿಡ್ದು ಬರ್ಪುನತ್ತು ಮಗ ಹೊಂದಾಣಿಕೆಡು ಬೋಡವ ತುಳ ಮಾಮಿ ಲಂಚನೆ ಮರ್ಮಲೇನೆ ತನ್ನ ಮಗ ಲೆಕ್ಕ ತೂನು ಮಗ ಮರ್ಮಲ್ ಲಂಚನೆ ಮಾಮಿನ ಅಪ್ಪೆ ಲೆಕ್ಕ ತೂನ ಮಾತ್ರ ಅವನ್ ಇಲ್ಲಿ ಅವನ್ಜಿ ಸಂಸಾರ ಮಗವ ಯಾನ ಪನ್ನೆಟ್ಟು ದನ ಎಲ್ಲ ನಿಕ್ಲ ಥರೆಕ್ ನಾಟಂಡ ಈ ಪೋ ಮಗ ನಿನ್ನ ಮಾಮಿ ಇಲ್ಲಾಗ ಈ ಲಂಚನೆ ಮಗ ಕಂಡನಿಲ್ಲಾಗ ಪಿರಬಲ್ಲವ